ಮಳೆ ಶುರುವಾಯ್ತು, ಮಾತು ಶುರುವಾಗ್ಲಿ. ಗುಡ್ ಮಾರ್ನಿಂಗ್. ಇನ್ನೊಂದು ಪ್ಲೇಸ್ ಪೋಂದಿಲ್ಲ ಅವತ್ತಿನ ಇದು ತುಳುತ ವಿಡಿಯೋ. ಲಾಸ್ಟ್ ಟೈಮ್ ಕನ್ನಡ ಮಲ್ದಿದ್ದೆ, ಈ ಸಲ ತುಳುಟು. ಐ ಆಮ್ ಮೇಕಿಂಗ್ ದಿಸ್ ವಿಡಿಯೋ ಇನ್ ಎಂಟೈರ್ಲಿ ಇನ್ ತುಳು. Last time I made in Kannada and this time in Tulu. So those who don't understand, I'll put the subtitles so you can watch via that. ಇನ್ನೊಂದು ಪ್ಲೇಸ್ ಪೋಂದಿಲ್ಲ, ಒಂಜಿ ಟೆಂಪಲ್ ಗುಡ್ಡದ ಕೊಡಿ ಇಟ್ಟು ಅವು ಮಸ್ತ್ ಜನ ಕೇರಗಳ ಗೊತ್ತಿಜ್ಜಿ. ಇಂಚೋಗ ಅಂತೆ ಫೇಮಸ್ ಆವೊಂದುಂಡು. ಇಕ್ಲೆಗ ಆ ಪ್ಲೇಸ್ದ ಡೀಟೇಲ್ ಪೂರ ಕೊರ್ಪೆ. ಅವು ಒಂಚೂರು ಇನೋಲಿದ ಕೈತಲ್ ಪೋಂಡ ಅಲ್ಪ ತಿಕ್ಕೊಂಡ ಒಂಜಿ ಸುತ್ತಮುತ್ತ ಪೂರಗಳ ತೋಜುಂಡು ಮಸ್ತ್ ಪ್ಲೇಸ್. ಸೊ ಇತ್ತ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ, ಬರ್ಸ ಬರ್ಪುಂಡು ಎನ್ನಿನಿ. ಬಟ್ ಬರ್ಸ ಬರ್ಪುಳಗ ತೋಜೊಂದಿಜ್ಜಿ ಬರು ಮುಗಾಲುಂಡು ತೂಕ. ಡ್ರೋನ್ ಪೊತ್ತಂಪ ಒಂದಿಲ್ಲ ಕೊಚ್ಚ ಅನ್ನ ಮರಡ ಬಾಯ್ ಬಾಯ್. ಆ್ಯಕ್ಚುಲಿ ಆ ಗುಡ್ಡನ್ನು ಸ್ವಲ್ಪ ತೋಜೊಂದುಂಡು ಅವರು ಟೆಂಪಲ್ ಮುಲ್ಪರ್ದ ಒಂಜಿ 2-3 ಕಿಲೋಮೀಟರ್ ಉಪ್ಪುಂಡು ಆತೆ. ಬಟ್ ಆ ಗುಡ್ಡಗೆ ಪೋರೆ ಡೈರೆಕ್ಟ್ ಆಪಿದೆ ಒಂಜಿ ನೇತ್ರಾವತಿ ಸುದೆ ಉಂಡು, ಐನು ಕ್ರಾಸ್ ಮಾಲ್ತು ರೋಡ್ ಆಪುಡು. ಈ ಬೈಕ್ ದಾಯಿಗೆ ಫೇಮಸ್ ಪಂಡ ಇಂಚಿನ ರೋಡ್ ಪೂರ ಆಳಿಕ್ಕಂಡ ಒಂತೋಡೊಂದು ಲಾಗಿಪ ಒಂದು ಪೋದು. ಇಂಚಿನ ಬೆಟ್ಟರು ಪೂರ ಲಾಗಿಪ ಒಂದು ಪೋಂದಿಪ್ಪದು. ಇದು ನಮ್ಮ ಪರಂಗಿಪೇಟೆ. ಇಲ್ಲಿ ಅವು ತೋಜುನ ಆ ಟೆಂಪಲ್ ಮುಲ್ಪರ್ದು ಓಡ ಉಂಡು, ಸುದೇ ತೋಜುನದ ಓಡ ಉಂಡು. ಬಟ್ ಅಡೆ ಪೋಯರ ಓಡ ಕ್ರಾಸ್ ಮಾಡ್ತಂಡ ನಾಳ ಮಸ್ತ್ ದೂರ ಇಜ್ಜಿ ನಡ್ತೊಂದ ಪೋಲಿ ಒಂಚೂರು ಮೀಟರ್ ಉಂಡು ಆತ. ಅಂಡ್ ಅವೇ ರೋಡ್ ಪೋಡುಂದಾಂಡ ಏನು ಬೈಕಡೆ ಹೋಗ್ತೀನಿ ಅಪ್ಪಲ್ಲ ಓಡೆ ಪ್ಲೇಟ್ ಇತ್ತು ನಡಪುನ ಅಂತ ಕಮ್ಮಿ. ರಡ್ಡು ಮೇಟ್ ಪೋಲಿ ಒಂಜ ಮೆಲ್ಕಾರ ಅದು ಪೋಲಿ ಇದಿಂದ ಪಂಪ್ ಎಲ್ಲ ಅದು ಉಲ್ಲ ಸಂಕ ಅದು ಕ್ರಾಸ್ ಮಾಡ್ತದ್ದು ಇಂಚು ಬರೋಡು. ಏನ್ ಬಂದಾಗ ಆಮೇಲೆ ಬರ್ಪೆ ಸೊ ಪೋನಾಗ ಇಂಚ ಉಲ್ಲಾಲ ಅದು ಬರ್ಪೆ. ನಮ್ಮ ಪರಂಗಿಪೇಟೆ ಪೆಟ್ರೋಲ್ ಖಾಲಿ ಆಗ್ತದೆ. ವೀರ ಮಲ್ಲ ಬೈಕ್ ಬಟ್ ಪೆಟ್ರೋಲ್ ಎಡ್ಡ ಟ್ಯಾಂಕಿ ಹೊಟ್ಟೆ ಒಂದು ಬಿಡ್ಲಾಗ ಖಾಲಿ ಅವನು ಇಟ್ಕೊಂಡು ಫುಲ್ ಟ್ಯಾಂಕ್ ಸರಿಟ್ ಬರ್ಪುಂಡ ರೋಡ್ ಆಮೇಲೆ ಉಂಡು. ನಾನು ಮಕ್ಕಳ ಒಂಚೂರು ಲಾಯಿಪುರ ತೂನು ಹೋಗಿನಾಡ್ದೆ ಅರ್ಥ ಪೋಂಡ ಅವು ಖಾಲಿ ಹೈವೇ ಸ್ವಲ್ಪ ಕೂಡ ಒಂಚೂರು ಕ್ಲಿಯರ್ ಖುಷಿ ಆಗ್ತದೆ. ಹಳ್ಳಿದ ರೂಟ್ ಪುರ ಪೋಣದ ಅವು ನಮ್ಮ ಪೋಡಿಪ್ಪುನ ಟೆಂಪಲ್ ಅಲ್ಪ ತೋಜೊಂದಿಪ್ಪುನ ಅವು ನೇತ್ರಾವತಿ ನದಿ ಮೂಲೊಂಜಿ ದಾದನ ಬಿಲ್ಡಿಂಗ್ ಲಕ ತೋಜೊಂದುಂಡು. ಅಡೆ ಪವರ್ ಆಪುನ ಗೊತ್ತಿಜ್ಜಿ ತೂಕ. ಇದುವೇ ಟೆಂಪಲ್ ಹೋಗಿನ ರೋಡ್. ದೊಡ್ಡ ಜಾಗದಲ್ಲಿ ಕಟ್ಟಾದರು ನಿಮಿಷ ಬರ್ತದೆ ಅವತ್ತು ಇದು ಫುಲ್ ನೇತ್ರಾವತಿ ನದಿ. ಆಲ್ಮೋಸ್ಟ್ ಪೂರ ಪ್ಲೇಸಸ್ ತೋಜಿ
ಎಕ್ಸ್ಪರ್ಟ್ ಅಲ್ಪ ಪರಂಗಿಪೇಟೆ ಅಲ್ಪ ಬೆಂಜನ್ ಪದವು ಅಲ್ಪ ಆ ಸೈಡ್ ಫುಲ್ ಗ್ರೀನ್ ತೊಗೊಂಡು ಅವು ಕುಲ್ಚಾರ್ ಪದವು ಮಲ್ಲೂರು ಅಲ್ಪ ಉಂಡು ಆಲ್ಮೋಸ್ಟ್ ಮಾತ ಪ್ಲೇಸ್ಗಳನ್ನು ತೋಜು. ರೀಚ್ ಆಂಡೆ ಟೆಂಪಲ್ ಕುಲಾಯವರ ಪೋದ್ ಬರ್ಪೇನು ಲಾಸ್ಟ್ ಟೈಮ್ ಬಣ್ಣಾಗ ಬಂದಿತ್ತು. ಹಾಂ ಸರ್ ಒಳ್ಳೆ ಬಿಟ್ಟು ನಾನು ಹೆಚ್ಚು ಬೆಂಗಳೂರು ಹತ್ರ ಎಲ್ಲ ಸುತ್ತಾಡ್ತಾ ಇದ್ದೆ. ಈಗ ಲಾಕ್ಡೌನ್ ಆಗಿ ಊರಲ್ಲೆಲ್ಲ, ಅದಕ್ಕೆ ಊರಲ್ಲೇ ಸುತ್ತಾಡೋದು. ಸೊ ಅರ್ಚಕ್ರ ಹತ್ರ ಮಾತಾಡ್ತಾ ಇದ್ದೆ. ಇಲ್ಲಿ ಯಾರು ಇಲ್ಲ ಸದ್ಯಕ್ಕೆ, ಇಲ್ಲಿ ಟೆಂಪಲ್ನ ಒಬ್ಬನೇ ಅಂತ ಅವ್ರು ಹೇಳ್ತಾಯಿದ್ರು. ಓಪನ್ ಇರುತ್ತೆ ದಿನ ಬೆಳಗ್ಗೆಯಿಂದ ಮಧ್ಯಾಹ್ನ 1 ಗಂಟೆವರೆಗೆ ಓಪನ್ ಇರುತ್ತೆ. ಬೆಳಗ್ಗೆ 6 ಗಂಟೆಗೆ ಓಪನ್ ಮಾಡ್ತಾರೆ. ಸೋಮವಾರ ಒಂದು ದಿವಸ ಸಂಜೆ ಈವನ್ 5ರಿಂದ 7:30ವರೆಗೂ ಓಪನ್ ಇರುತ್ತೆ. ಅದು ಸೋಮವಾರ ಮಾತ್ರ, ಉಳಿದ ದಿವಸ ಬೆಳಗ್ಗೆ ಮಾತ್ರ. ದೇವಸ್ಥಾನದ ಹಿಂಭಾಗ ಎಲ್ಲ ಕಡೆನೂ ವೀವೇ ಆ್ಯಕ್ಚುಲಿ ಇದು ನೋಡೋಕ್ಕೋದ್ರೆ. ಓಕೆ, ನಾನು ಲ್ಯಾಂಗ್ವೇಜ್ ಸ್ಟಾರ್ಟ್ ಮಾಡ್ದೆ ಮರೆತ್ಕೊಂಡು ಯಾರು ಭಟ್ರೆ ನಡ ತುಳು ಬರ್ಪುಜಿ ಕನ್ನಡ ಮಾತಿರಲೇ ಬರಲಿ ರೈಡ್ಗೋಕೆ ಈಗ ತುಳುಡು ಮಲ್ತದ ಕನ್ನಡ ಮಲ್ತಾನೆ ಮರೆತೊಂದು. ಎನಿವೆ ಮಲ್ಲೈತಿ ಮಾತಾಡಿಗೆ ತುಳು ಅದನ್ನಕ್ಲೆ ಎಂತೂ ಕನ್ನಡ ಅರ್ಥ. ಸೊ ಮಲ್ಲೈತಿ ದೇವಸ್ಥಾನ ಬರ್ಸ್ಕೊಂಡು ಮಾತ್ರ ಮಸ್ತ್ ಮಲ್ಲಲ್ಲ ಉಂಡು. ನಂಜಿ ಡ್ರೋನ್ ವೀಡಿಯೋಲ ಮಲ್ಪ ದೇವಸ್ಥಾನದ ಎದುರು ಇದೇ ಬನ್ನಾಗ ಗಾಳಿ ಉಂಡು ಮಲ್ಪ. ಸೊ ಡ್ರೋನ್ ಡ್ರಾಪ್ ಆಲ್ಯ ಬಲ್ಲಿ ಆಗುತ್ತಜ್ಜಿ ಒಂಚೂರು ಡ್ರೋನು ಜಾಸ್ತಿ ಗಾಳಿ ಇತ್ತಂಡ ಪ್ರಾಬ್ಲಮ್ ಆಗ್ಬಿಟ್ಟು ತೂಕೈತೆ ರಾಪ ತೂಪೆ ಬರ್ಸ ಬರ್ಪನಾಗ ದುಂಬು. ಮಸ್ತ್ ಗಾಳಿ ಉಂಡು. ಏನಂತ ಕೊಡು ಕಾಪಂತ ಆ ಸೈಡ್ ಬಸ್ಸು ಬರೋದುಂಡು. ಅರ್ಧ ಮುಕ್ಕಾಲು ಗಂಟೆ ಕಾತದೆ ಬರ್ತೀನಿ ಬಸ್ ಇಲ್ಲ ಗಾಳಿ ಕಮ್ಮಿ ಉಂಡ ಇರೋಡ ಡ್ರೋನ್ ಡ್ರಾಪ್ ಆವೆ. ಲಾಸ್ಟ್ ಟೈಮ್ ಬತ್ತಿಪ್ಪನಾಗ ಮುಲ್ಪದ ಗುರುಕಾರ ಬತ್ತಿತ್ತೇರು ಚಂದ್ರ ಸಾರ್ ಇತ್ತ ಜಸ್ಟ್ ಎಂಡ ಪಾತೆರ್ನು ಪೋಯರು ಅದಿತ್ತು ಚಾ ಕೊರ್ರೆ ಅಲ್ಪ ಬೇಲಾವ ನಿಮಗೆ ಆರು ಬತ್ತಾಯ ಕಾರಡ ಒಂಜಿ ನೇತ ಬಗ್ಗೆ ಪ್ರಕೇನು ಬರ್ಸ ಶುರುವಾಂಡು ಸ್ವಲ್ಪ ಭಯಂಕರ ವರ್ಷ ಬರೋನುಂಡು. ವರ್ಷದೊರಿ ಒಂದು ಬರೋನುಂಡು. ದಿಸೆಟನ್ನು ಡ್ರೋನ್ ಪೂರ ಚಂಡಿ ಆಂಡು ಟ್ರೈ ಆಂಡ फिर ट्राई मल्पुद ड्रोन ड्राप आरे.
ಸೊನ್ನೆ ಬರ್ತಾರೆ. ಈ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಚಂದ್ರಹಾಸ ಪೂಂಜ ಒಳ್ಳೆರು ಮಲ್ಪ ಏನು ಲಾಸ್ಟ್ ಟೈಮ್ ಬನ್ನಲ್ಲ ಮಾತಾಡಿದ್ದೆ ಈ ರಂಜಿಕ್ಲೆ ಜಸ್ಟ್ ಒಂಜಿ ಇನೋಲಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಐತಿಹಾಸಿಕ ದೇವಸ್ಥಾನ ಅಷ್ಟಮಂಗಲ ಇಷ್ಟು ಹೇಳಿದ್ರೆ ನಾಯರು ಬರೋದು ಹೊರಾಂಗಣದ ರಾಜಗೋಪುರ ಎರಡು ಧ್ವಜಸ್ತಂಭ ಎರಡು ಅರ್ಕುಳಾಗೆ ಬರಂಗಿಪೇಟೆ ಪೂರ ಬಂದಾಗೊಂಡತ್ತ ಎರಡು ಕೆಲವರಿಗೆ ಎಂದಿರು ದಾದ ಇರ್ಸುತ್ತೆ ಆತ್ಮಲ್ಲ ದೇವಸ್ಥಾನ ಏರೆಲ್ಲ ಉಂಡೊಂದೆಲ್ಲ ಗೊತ್ತಿಜ್ಜ ಥ್ಯಾಂಕ್ಸ್ ಮಸ್ತ್ ಎಲ್ಲಿ ಮಟ್ಟದ ಇಂಟರ್ವ್ಯೂ ಲೆಕ್ಕ ಮಲ್ತೆ ಅವು ಒಂಜು ಸ್ಟಾರ್ ಹೆಂಗೆ ಮಸ್ತ್ ನೆತ್ತ ಒಂದು ಪೂರ ಪಂಡರು ಫುಲ್ ಡೀಟೇಲ್ ಪಾಡೋಜಿ ವಿಡಿಯೋ ಮಸ್ತ್ ಉದ್ದ ಹಾಕೊಂಡು ದೇವಸ್ಥಾನ ಆರು ಪಂಡ್ಲಕ್ಕ ಮೂಜಿ ಮೇಟ್ಲ ನೇತ್ರಾವತಿ ನದಿ ತಿರ್ತು ಇಲ್ಲಿ ಗುಡ್ಡದ ಫ್ರೀಯ ಈ ದೇವಸ್ಥಾನ ಕಾರಡ್ಲ ಬರಲಿ ಬೈಕಿಡ್ಲ ಬರಲಿ ದಾಳ ತೊಂದರೆ ರೋಡ್ ಪೋತಿಲ್ಲ ಕೊಂಡು ಇಂಚಾಪು ಜಾತೆ ರೋಡು ಅಡೆ ಅವು ದೇವಸ್ಥಾನ ಒಂಜಿ ಉಂಡತೆ ಅವು ಪಿರೊಂಜಿ ಮೂಲೊಂಜಿ ಎಂಜನ ಇಲ್ಲಿ ಉಂಡತೆ ಮುಲ್ಪ ಪೋದು ಅಂದೆ ಅವೇನಾ ಅಂದು ರೋಡಿಜಾತೆ ಯಾನ್ ಪಕ್ಕಡೆ ಬತ್ತೀನಿ ಯಾನ್ ಅಡೆ ಬತ್ತಿತ್ತ ಆ ದೇವಸ್ಥಾನಕ್ಕೆ ಅಡೆ ಬತ್ತಿತ್ತೆ ಬಕ್ಕಂದುಲ್ಲ ತೋಜಿ ನಾಯ್ಕ ರಡ್ಲ ತೂದು ಪೋಯಿಂದ ಬತ್ತೀನಿ ಥ್ಯಾಂಕ್ಸ್ ಬರ್ತಾ ಈ ಬೈಕ್ನ ಇಂಚನೆ ತಿರ್ಗಾವಡು ಒಂದೊಂದು ತಿರ್ಗಾ ಬಂದು ಹಾಕ್ತೀನಿ ತಿರ್ಗೋಯ್ತು ಸುದೇ ಬಾರಿ போப்பண்டா ಕ್ರೇಜಿ ವಾ ಸ್ಪೀಡ್ പോകുന്നുണ്ട് ನೀರು ಓಕೆ ತಂಜೋರು ಬಡ್ಸಾರ್ಪೆಲ್ಲ ಕಂಡು ವಾಪಸ್ ಪೋಪಿನಿ ಜಸ್ಟ್ ಮುಗಿತ್ರ ಬಿಟ್ಪೆ ಏರ್ ಪೂರ ಪಸತ್ತು ತಗೊಂಡಿಲ್ಲಾರು ಇಕ್ಲ ಎನ್ನ ಬಾಕಿದ ವೀಡಿಯೋಸ್ ಪೂರ ತುಲೆ ಅಟ್ ಮಸ್ತ್ ಜಾಗೆಗೆ ಪೋತಿನ ಬಗ್ಗೆ ಪೂರ ವೀಡಿಯೋಸ್ ಉಂಡು ಆಲ್ ಓವರ್ ಇಂಡಿಯಾ ಮಸ್ತ್ ಪೋತಿನ ಪ್ಲೇಸಸ್ ಪೂರ ವೀಡಿಯೋಸ್ ಮಲ್ಪಾರ್ದೆ ತೂದು ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಬಾಕಿದಕ್ಲೆಲ್ಲ ಶೇರ್ ಮಲ್ಪಲೆ ಮಾತಾರೆಗ್ಲ ಇಂಕ್ ಇಂಚಿನ ಆ್ಯಕ್ಚುಲಿ ಫೇಮಸ್ ಪ್ಲೇಸ್ ಪೂರ ಪೋಪಿನ ಆಸೆನೇ ಇಜ್ಜಿ ಇಂಕ ನಿಜ ಪನ್ಪಂಡ ಇಂಚಿನ ರೂಟು ಬೊಕ್ಕ ಇಂಚಿನ ಅನ್ನೋನ್ ಪ್ಲೇಸಸ್ ಪೂರ ಪೋಪಿನ ಪಂಡ ಮಸ್ತ್ ಇಷ್ಟ ಇನ್ನು ಮಾತ ವೀಡಿಯೋಸ್ ತೂಂಡ ಪೂರ ಇಂಚೆ ಇನ್ ಸರ್ಚ್ ಆಫ್ ಅನ್ನೋನ್ ಲ್ಯಾಂಡ್ಸ್ ಇಂದ ಪಾಡ್ತಿಪ್ಪ ಈ ಲಾಕ್ಡೌನ್ ಆಯ್ ಬಕ್ಕ ಊರುಡೆ ಎಲ್ಲ ಆಯ್ತಾ ಅಂಚ ಮುಲ್ಪಲ ಮಸ್ತ್ ಪ್ಲೇಸಸ್ ಪೂರ ಇಂಚಿನ ತಿರುಗದಿನ ಉಂಡು ಸೊ ನಿಕ್ಲು ಪೂರ ತೂಲೇವೇನು ಫ್ರೆಂಡ್ಸ್ನಕ್ಲೆ ಪೂರ ಶೇರ್ ಮಲ್ಪಲೆ ಇಂಕ್ಲ ಎನ್ನ ಚಾನಲ್ಗೆಲ್ಲ ಹೆಲ್ಪ್ ಆಪುಂಡು ಜಾಸ್ತಿ ಜನ ತೂಂಡ ಇಂಕ್ಲೆಲ್ಲ ಒಂಜಿ ಈತ ಎಫರ್ಟ್ ಪಾಡ್ದು ಎಡಿಟ್ ಪೂರ ಮಲ್ತಿನಕ್ಕೆ ಪೂರ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ಲಾಗ ತಿಕ್ಕೊಂಡು ನಾನು ಡೈರೆಕ್ಟ್ ಊರು ಗಿಡಪುಂಡು ಕೆಸರ ಒಂಚೂರು ದೆಕ್ಕಲ ಸೋಕ್ ಮಲ್ತು ಓಕೆ ದಟ್ಸ್ ದ ಎಂಡ್ ಆಫ್ ದ ನಮ್ಮ ಲಾಗ್ ಬಾಯ್ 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 ಬಾಯ್